ಡ್ಯಾಡಿ ಮಮ್ಮಿನ ಒಂದು ಆಸೆ ಇತ್ತು ಎಜುಕೇಷನ್ಗೆ ಹೆಂಗೆ ಕೊರತೆ ಬರ್ರೆವಲ್ಲಿ ಯಾನೈತೆ ನಾಟಕ ಬರ್ಪುನಾಂಡ ಬೈದೋಲಿ ಅಣ್ಣ ಬೈದು ನಂದಾಂಡ ಎನ್ನ ಎಜುಕೇಷನ್ ನೋಡ್ಲು ಅಂತ ಮ್ಯಾಟರ್ ಆತು ಈಗ ನಂಬುಜಾರು ಡ್ಯಾಡಿ ಸ್ಕ್ರಿಪ್ಟ್ ಕೊಡ್ದೆ ಬಕ್ಕ ಆ ಕೋನದ ಉಲೈ ಅಂತ ಬೈದಿಜಾರು ನಾನು ಸ್ಕ್ರೀನ್ ಟೆಸ್ಟ್ ಮಾಡಿದ್ದೀನಿ PH ವಿಶ್ವನಾಥ್ ಸರ್ ಡೈರೆಕ್ಟರ್ ಅವನ ಫಸ್ಟ್ ಸ್ಕ್ರೀನ್ ಟೆಸ್ಟ್ ಸೊ ಒಂಜಿ ಕೊಡೆ ಬತ್ತೊಂದು ಒಂಜಿ ಗುತ್ತದರ್ನ ಪಿರೋಡು ಪೋಪಿನ ಕ್ಯಾರೆಕ್ಟರ್ ಸೊ ಆ ಕ್ಯಾರೆಕ್ಟರ್ ಬೇತೇರ ಮನ್ಪುನ ಆರಿಗೆ ಜ್ವರದಾದನ ಬತ್ತದ ಹುಡುಗಾಗ ಯಾನ್ ಮಂತಿನ ಸೊ ಯಾನ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪೋದು ಯಾನ್ ಜನಕ್ಲೇನು ಭಯಂಕರ ತೆಲಿಪದ ಬಕ್ಕೆ ಯಾನ್ ಫೋರ್ಸಿಬ್ಲಿ ಇಂದಕ್ಕೆ ಬೈದಿಜಿ ಸಿತ್ತ ಇರ್ನ ಪೊಪ್ಪನ ನಮ್ಮ ಇಂಟರ್ವ್ಯೂ ಅಂತ ಇಂಟರ್ವ್ಯೂ ಮನ್ಪುನಗಾರ ಪಂಡಿರು ಐ ಕಲ್ಪುನೆಟ್ ಅವಡು ಕಲ್ಚರಲ್ ಆಕ್ಟಿವಿಟಿ ಅವಡು ಮಸ್ತ್ ಎಡ್ಡೆ ಇತ್ತೆ ಪನ್ಪುನ ಸಡನ್ ಅದು ಸಿನಿಮಾ ಇಂಡಸ್ಟ್ರಿ ದಂಚಿ ತಿರ್ಗೋಡು ಯಾನವ್ರು ಹೀರೋ ಓಡು ಕಲೆ ತಂಚಿ ಎನ್ನನ್ನು ಯಾನು ಪಳಗಿಸೋಡು ಪನ್ಪುನ ಇತ್ತೆ ಇರೆಗ್ ಬರ್ಪುನಿ ಬಂದಂಡ ಸೀದಾ ರಂಗಭೂಮಿಗೆ ಬತ್ತ ಬೈದೊಳಿತ್ತು ಇರು ಸಿನಿಮಾನೇ ಹೀರೋ ಅದು ಮನ್ಪೋಡು ಪನ್ಪುನ ಆಲೋಚನೆಗೆ ಇರೇನು ಇನ್ಸ್ಪೈರ್ ಮಂತಿನ ವ್ಯಕ್ತಿ ಏರು ಬೊಕ ಈರು ಆ ಒಂಜಿ ಡಿಸಿಷನ್ ದೆಪ್ಪರ ಕಾರಣದಾದ ಎನ್ನ ಮೇಜರ್ ದಾದ ಎತ್ತನೊಂದು ಮಂದ ಒಂದು ಕಲಾವಿದನ ಮಗೆ ಏನೇ ಹೇಳ್ತಾವ ಎನ್ನ ಸುತ್ತಮುತ್ತ ಯಾನು ತೂದು ಮಲ್ಲಾತಿನೇ ಕಲಾವಿದರು ಅಕ್ಕಲು ಉಪ್ಪು ನಂಚಿನ ರೀತಿ ಜನಕ್ಕೂ ಅಕ್ಲೆ ಕೊರ್ಪುನ ಪ್ರೀತಿದ ರೀತಿ నేను ಪೂರ ತೂದು ಮಲ್ಲಾತೀನಿ ಸೊ ಈರು ಎಲ್ಲಿಯ ಪುನಗ ಈರು ಇಂಚಿಂದ ಪೂರ ವಿಷಯಲೆಗ್ ಇನ್ಫ್ಲುಯೆನ್ಸ್ ಆಪಿನ ಜಾಸ್ತಿ ಸೊ ಯಾನ್ಲ ಈ ವಿಷಯಕ್ಕೆ ಮಸ್ತ್ ಇನ್ಫ್ಲುಯೆನ್ಸ್ ಆವಂದಿತ್ತೆ ಪಂಡ ಡ್ಯಾಡಿ ಸ್ಟೇಜಿಗೆ ಬೊಗ್ಗುನಾಗ ಜನಕ್ಕೂ ಬೊಬ್ಬೆ ಪಾಡ್ನ ಆವಡು ಬಕ್ಕ ಡ್ಯಾಡಿದ ಅಭಿಮಾನಿನಕ್ಕೂ ಬತ್ತ ಪಾತೇರ್ನ ಆವಡು ಆ ಕಲಾವಿದಾಗ ತಿಕ್ಕುನ ಪ್ರೀತಿ ಆವಡು ಸೊ ಒಂದಿ ಎಂಕ ಒಂಜಿ ಆಸೆ ಇರ್ತೀನಿ ಅವು ಒಂಜನ್ನ ಮೇಜರ್ ಇಂಟ್ರೆಸ್ಟ್ ಆದಿತ್ತು ಬಕ್ಕೆ ಯಾನ್ ಫೋರ್ಸಿಬ್ಲಿ ಇಂದಕ್ಕೆ ಬೈದಿಜಿ ಯಾನ್ಲ ಬೈ ಮಿಸ್ಟೇಕ್ ಆದ ಸ್ಟೇಜಿಗೆ ಹೋತೀನಿ ಪಂಡ ಒಂಜಿ ಆರ್ಟಿಸ್ಟ್ ಒಂದು ಸರ್ ಎನ್ನ ಒಂಜಿ ಡ್ರಾಮಾ ಬರೆದಿತ್ತೆ ಐಟ್ ಒಂಜಿ ಕೊಡೆ ಕಾಲೇಜ್ ಸ್ಕೂಲ್ ಡುಪುನಾಗ ಆಜ್ನೆ ಡುಪುನಾಗ ಸೊ ಒಂಜಿ ಕೊಡೆ ಬತ್ತೊಂದು ಒಂಜಿ ಗುತ್ತದರ್ನ ಪಿರೋಡು ಪೋಪಿನ ಕ್ಯಾರೆಕ್ಟರ್ ಸೊ ಆ ಕ್ಯಾರೆಕ್ಟರ್ ಬೇತೇರ ಮನ್ಪುನ ಆರಿಗೆ ಜ್ವರದಾದನ ಬತ್ತದ ಹುಡುಗಾಗ ಯಾನ್ ಮಂತಿನ ಸೊ ಯಾನ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪೋದು ಯಾನ್ ಜನಕ್ಲೇನು ಭಯಂಕರ ತೆಲಿಪದ ಫಸ್ಟ್ ಸ್ಟೇಜ್ ಇಡ್ ಯಾನ್ ಭಯಂಕರ ತೆಲಿಪದ ಅಪಗ ಎಂಕೆನ್ನ ಮಾಸ್ಟರ್ ಪಂತಿ ನಿನಿಕ್ಲು ನೆನಪುಂಡು ಈ ನಿನ್ನ ಅಮ್ಮೇರ್ನೇನೆ ಪತೊಂದು ಬೈದ ಮಾರ ಅಪಗ ನಮ್ಮ ಎಲ್ಯ ಮಸ್ತ್ ನಂಗೆ ಅವು ಪೂರ ಮಸ್ತ್ ಮ್ಯಾಟ್ರ್ ಆಬುಜಿ ಎಂಕ್ ಮ್ಯಾಟ್ರ್ ಆತೀನಿ ಇಂಚಿನ ಯಾನ್ ತಿರ್ತು ಬಂದಾಗ ಎನ್ನ ಕ್ಲಾಸ್ಮೇಟ್ ನಕುಲು ಸೂಪರ್ ಮಾಡಿದ್ಯವ ಅಂಚೆ ಬನ್ಪಿನ ಟೀಚರ್ ನಕುಲು ಒಳ್ಳೆ ಮಾಡಿದ್ಯಾನ ಉಂಟು ನಿನ್ನ ಹತ್ರ ನೀನೇನೋ ಮಾಡಬೇಕು ಇದರಲ್ಲಿ ಸಾಧನೆ ಮಾಡಬೇಕು ಅವು ಪೂರ ಇರಗದ ಗೊತ್ತು ನೀರಿಗೆ ದುಂಬುದ ಟೈಮ್ ಹುಡುಗರು ಇರೋ ನೇರ್ಲ ಪುಗರ್ನ ಬಾರಿ ಖುಷಿ ಅಪ್ರಿಸಿಯೇಷನ್ ಕೋರಿ ಬೆಟ್ಟಿಗೆ ನಮಗೆ ನಲ್ಲ ಮನ್ಪುಗ ಅಲ್ಪದ ಬಗ್ಗೆನೆ ಜರ್ನಿ ಸ್ಟಾರ್ಟ್ ಆಗಿ ನಾನು ಒಂಜೊಂಜೆ 15 ನಿಮಿಷದ 20 ನಿಮಿಷದ ಸ್ಕ್ರಿಪ್ಟನ್ನು ಬರೆಯರ ರೆಡಿ ಮಾಡ್ತೆ ఒక ಸ್ಟೇಟ್ ಲೆವೆಲ್ ಡ್ರಾಮಾ ಕಾಂಪಿಟೇಷನ್ ಒಂಜರ ಗಂಟೆದ ಡ್ರಾಮಾ ಬರೆಯ ಐಟ್ ಫಸ್ಟ್ ಪ್ರೈಸ್ ಬರ್ತನೆ ಇಂಕ ಸೊ ಒಂದು ಇಂಕ ಅಲ್ಪರ್ದೆ ಬರೋದಿತ್ತಲ್ಲ ಬಕ್ಕ ಎನ್ನ ಡ್ಯಾಡಿ ಮಮ್ಮಿನ ಕುಲ್ದಾದ ಮಂತಿರ ಪಂಡ ಪಾಪ ಮಸ್ತ್ ಬಂಗ ಬರ್ತದೆ ನಾನು ಮಲ್ಲ ಮಂದಿನಿ ಪಂಡ ಇನಿಕೆ ಎಂಕುಲು ಎಂಚಿನ ಎತ್ತಂದಲ್ಲ ತುಳು ನಾಟಕ ರಂಗರ್ದಾದೆ ಕರೆಕ್ಟ್ ಕಲಾಭಿಮಾನಿಲ್ಲರ್ದಾದೆ ಎಂಕುಲು ಉಪ್ಪುನು ಸೊ ಯಾನ್ ಇನ್ನೇನು ತೂವೊಂದಿತ್ತೆ ಎಲ್ಲಿಯಾರ್ದೆ ಪಂಡ ಅಕುಲ್ ಪಾಪ ರಾತ್ರಿ ನಿದ್ದೆ ಗಜದ ಡ್ರಾಮಾ ಮನ್ಪುನು ಆತು ಪೂರ ಬಂಗ ಬೈದಿಂದ ಹೇಗೆ ಯಾನೊಂಜಿ ಮನುಷ್ಯ ಅದು ಉಪ್ಪೋಡು ಯಾನೊಂಜಿ ಒಂಜಿ ದಾದಂಡಲ ಎನ್ನ ಜೀವನ ಸಾಧಿಸ ಹೊಡ್ಕೊಂಡು ಸೊ ಐಕ್ ಇಂಕ ಒಂಜಿ ಎಲ್ಲಿಯ ಪಾಯಿಂಟ್ ಸುರುಡ್ದೆ ರಿಯಲೈಸೇಷನ್ ಇತ್ತು ನಿಂಗೆ ಬಕ್ಕ ಡ್ಯಾಡಿ ಮಮ್ಮಿನ ಒಂಜಿ ಆಸೆ ಇತ್ತು ಒಂಜಿ ಎಜುಕೇಷನ್ಗೆ ಹೆಂಗೆ ಕೊರತೆ ಬರ್ರೆವಲ್ಲಿ ಯಾನೈತೆ ನಾಟಕ ಬರ್ಪುನಾಂಡ ಬೈದೋಲಿ ಅಣ್ಣ ಬೈದು ನಂದಾಂಡ ಎನ್ನ ಎಜುಕೇಷನ್ ನೋಡ್ಲು ಅಂತ ಮ್ಯಾಟರ್ ಆತು ಕರೆಕ್ಟ್ ಪಂಡ ನಾಟಕ ಉಪ್ಪುಂಡು ಅಂಚೆ ಇಂಚ ಮ್ಯಾಟರ್ ಆತು ಎಂಕ್ ಸೊ ಆ ಟೈಮ್ ಖಾಲಿ ಎಜುಕೇಷನ್ಗೆ ಕಾನ್ಸಂಟ್ರೇಟ್ ಮನ್ಪಾಯ್ ಸೊ ಒಂಜಿ ಪಾಯಿಂಟ್ ಇರೆಗ್ ಕಾಲೇಜ್ ಬನ್ನಾಗಿರೆಗ್ ಒಂಜಿ ಫೀಲ್ ಆಪುಂಡು ಇಂಚೆ ಬರೋಲಿ ಮಾರ ಬಕ್ಕ ಎಂಕ್ ಮಸ್ತ್ ಜನ ಪನೊಂದಿತ್ತೆ ಪಂಡ ಎನ್ನ ಹೈಟ್ಲ 6'1" ಇತ್ತನದೆ ಬಕ್ಕ ಒಂಜಿ ಫೇಸ್ ವೈಸ್ ಏನ್ ಕಾರ್ತಿಲಕ ಇತ್ತೆ ತಮಿಳ್ ಸೊ ಎಂಕ್ ಮಸ್ತ್ ಜನ ಬಂದಿತ್ತು ಕಾರ್ತಿಲಕ ನೋಡ್ನ ಮಾರ ಈ ಫಿಲ್ಮ್ ಮನ್ಪೋಡಿ ಅಂಚೆ ಇಂಚ ಸೊ ಯಾನ್ ಓಲ್ ಪೋನಾಗಲ್ಲ ದುಂಬುಲ ಯಾನ್ ಅಪಗ ದಾಲತ್ತು ಇತ್ತೆ ಕೆಲವರಿಗೆ ಕಾಪಿಗಂಡ ಮಗೆ ಅಂತ ಗೊತ್ತಿತ್ತು ಯಾನ್ ರೋಡು ಜಿಮ್ಗೆ ನಡ್ತೊಂದು ಬಂದಿತ್ತೆ ಜಿಮ್ಗೆ ಬನ್ಸ್ ಹಾಸ್ಟೆಲ್ ಅಲ್ಪ ಇಲ್ಲಾರ್ದು ಸೊ ಯಾನ್ ನಡ್ತೊಂದು ಪೋನಾಗಲ್ಲ ಏತೋ ಜನ ನಾನು ತಿರ್ಗಿ ತಗೊಂಡಿತ್ತೇವೆ ಮಾರ ಪಂಡ ಉದ್ದೆತ್ತೆ ಫುಲ್ ಇಂಚೆ ಏರಂದು ಮಾರ ಸೊ ಅವು ಪೂರ ಎಂಕ ಒಂಜಿ ಅವು ಇರೆಗ್ ಒಂಜಿ ಒಂದು ಕೊರ್ಪಿನಿ ಇಂಟಿಮೇಷನ್ಸ್ ಕೊರ್ಪಿನಿ ಸೊ ಅವು ಎಂಕ್ ಮಂಡ್ಯಡ್ ಏಪಲ್ ಹಾಕೊಂಡಿತ್ತು ಸೊ ಒಂಜಿ ಪಾಯಿಂಟೆಡ್ ನಮ್ಮ ತೆಲುಕೆದ ಬೊಳ್ಳಿ ಬಂದ ಒಂಜಿ ಪಿಕ್ಚರ್ ಸೆಂಟ್ರಲ್ ಸಿನಿಮಾ ಅಂಡರ್ಡ್ ಸೊ ಐಕಲ ಮನ್ಪುನಾಗ ನಮ್ಮ PH ವಿಶ್ವನಾಥ್ ಸರ್ ಡ್ಯಾಡಿಗೆ ಒಂಜಿ ಮನಸ್ಸಿತ್ತು ಮನ್ಪೋಡು ಮೇಡಮ್ ಬೇಗ ಇಂಟ್ರೆಸ್ಟ್ ಉಂಡಾಗ ಮಾತ್ರ ಐಕ್ಲೆ ಸ್ಕ್ರೀನ್ ಟೆಸ್ಟ್ ಕೊಡ್ತೆ ಇರುತ್ತೆ ಕಾಪಿಕಾಡ್ರ ಮಗೆ ಕೊಡ್ತೆ ಇನ್ಫ್ಲುಯೆನ್ಸ್ ಇತ್ತು ಜಿ ಪಂಡ ಅವು ಕಾಸು ಪಾಡ್ನತೆ ಮಮ್ಮಿಲ ಕಾಸು ಪಾಡ್ದೇರು ಅಂಚೆ ನನ್ನ ಕುಡುಂಜಿ ಪ್ರೊಡ್ಯೂಸರ್ಲ ಕಾಸು ಪಾಡ್ದೇರು ಕರೆಕ್ಟ್ ಎಂಕಲ ಮನಸ್ಸಿಜ್ಜಂಡು ಅಂಚ ಪೋಯರೆ ಮೇ ಬಿ ಆ ಪಾಯಿಂಟ್ ಆಫ್ ಟೈಮ್ ಇಡ್ಲೆ ಯಾನ್ಲ ಪನೊಂದಿತ್ತೆ ಒಲ್ಲ ಎನ್ನ ಎಡ್ಡಾಜಿ ನಾಡ ಬೊರ್ಚಿ ಪನೊಂದಿತ್ತೆ ಈಗ ಡ್ಯಾಡಿ ಬಂಡೆ ರೋಡ ಟ್ರೈ ಮನ್ಪು ಇಂಚೆ ಈಗ ನಂಬುಜಾರು
ಡ್ಯಾಡಿ ಸ್ಕ್ರಿಪ್ಟ್ ಕೊಡ್ದೆ ಬಕ್ಕ ಆ ಕೋನೆದು ಉಲೈ ಅಂತ ಬೈದಿದ್ದಾರೆ. ತುಯ್ಯರ ನಾನು ಸ್ಕ್ರೀನ್ ಟೆಸ್ಟ್ ಮಾಡಿದ್ದೀನಿ PH ವಿಶ್ವನಾಥ್ ಸರ್ ಡೈರೆಕ್ಟರ್ ಅವೇನೋ ಫಸ್ಟ್ ಸ್ಕ್ರೀನ್ ಟೆಸ್ಟ್. ಸೊ ಆ ಸ್ಕ್ರೀನ್ ಟೆಸ್ಟ್ ಹಿಡ್ದಾದಮ್ಮಂತೆ ಯಂಕ್ ದುಂಬುಡ್ ದಿಂಚಲ ಈ ನಮ್ಮ ಆರ್ಟಿಸ್ಟ್ ನಾಕ್ಲೆ ತೂಪಿನ ಒಂತೆ ಆಫ್ಕೋರ್ಸ್ ಎನ್ನ ತಪ್ಪು ಲುಪ್ಪ ಕರೆಕ್ಟ್ ಹೊಸ ಬೇತೆ. ಸೊ ಅವು ಮಂತಂದು ಪುನಗ ಎಂಕಿ ಡ್ರಾಮಾ ತೂದು ಡ್ಯಾಡಿ ಡೈರೆಕ್ಷನ್ ಮನ್ಪುನ ತೂದು ಬಕ್ಕೆ ಯಾನ್ ಸ್ಕೂಲುಡು ಡೈರೆಕ್ಟ್ ಮಲ್ತೊಂದಿತ್ತಿನ ಅವಡ ನಾಟಕ ಬರೆದಿತ್ತಿನ ಅವಡ ಪರ್ಫಾರ್ಮ್ ಮಲ್ತೊಂದಿತ್ತಿನ ಒಂದು ಪೂರ ಎಂಕ ಆ ಪಾಯಿಂಟ್ ಡೆ ಹೆಲ್ಪ್ ಮಾಡಿ. ಸೊ ಐಟ್ ಒಂಜಿ ತೆಲ್ಕೆದ ಬೊಳ್ಳಿಡ ಒಂದು ಸೀನ್ ಇರ್ತದೆ ಯಾನು US ಹಿಡ್ದು ಬತ್ತದು ಮಲ್ಲಿಡ ಕುಲ ಒಂದು ದಂಡೆಡ್ ಪಾತೆ ಆ ಸೀನ್ದ ಸ್ಕ್ರಿಪ್ಟ್ ಕೊಡ್ದಿತ್ತೇನೆ. ಸೊ ಆ ಸ್ಕ್ರಿಪ್ಟ್ ಆ ಸೀನ್ ನಾನು ಎನಾಕ್ಟ್ ಮಲ್ತೆ ಇಂಚೆ ಬಂದು ಆಯ್ತು ವಿಶ್ವನಾಥ್ ಸರ್ ನಾನು ಅಲ್ಪನೆ ಟಪ್ ಅಂದ ಅರದು ಬತ್ತದ ಗಂಟೆ ಸುಧೀರ್ ಅಂಕಲ್ ಇತ್ತೇನೆ ನಮ್ಮ ಸೆಂಟ್ರಲ್ ಥಿಯೇಟರ್ದಲ್ಲಿ. ಸರ್ ನಮಗೆ ನಮ್ಮ ಹೀರೋ ಸಿಕ್ಕಿದ ಇವನೇ ನಮ್ಮ ಹೀರೋ ಅಂತ. ಇವಾಗ ಡ್ಯಾಡಿ ಎಲ್ಲ ಬಂದೇರಿ ಆಯ್ಕೆ ಡ್ಯಾಡಿ ಅವಳ ಬಂತೇರಿ ಸರ್ ನನ್ನ ಮಗ ಅಂತ ಇದ್ದಲ್ಲ ಸರ್. ಇಲ್ಲ ಸರ್ ನಿಮ್ಮ ಮಗ ಅಲ್ಲ ಅಂತಂದ್ರೂ ನಮ್ಮ ಹೀರೋ ಇವನೇ ಅಂದ. ಸೊ ಅವು ಹೆಂಗಾಯ್ತದ್ರು ಬರ್ತೀನಿ ಅವು ಮಸ್ತ್ ಜನಕ್ಕೆ ಗೊತ್ತಿದೆ ಆ್ಯಕ್ಚುಲಿ ಇದನ್ನ ನಾರ್ಮಲ್ ಎಂಚೋಪುಣ ಕಾಪಿ ಅಣ್ಣ ಮಗ ವರಾಯ್ ಸಿಂಪಲ್ ಬೈದೆ ಅಂದೆ. ಬಟ್ ಅಂಚತ್ ನಿಜವಾದ ಈ ಪ್ರೋಸೆಸ್ಸೇ ಬೈತೀನಿ ನಾನು.